ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಶುಕ್ರವಾರ ಕಾಂಡೆ 10 ಗಂಟೆ ಅವನು ಬತ್ತಳು ತನಿಷಿಗೆ ನೀರಜೆ ಆಯ್ನಲ್ಲ ಸೋಫಾ ಇದೆ ಬೆಡ್ರೂಮ್ದ ನಿದ್ರೆ ಮುಗಿದಿಡು ವಿಸಿಲ್ ಆಗ್ತಾ ಉಂಟಾಯ್ತಾ ವಿಸಿಲ್ ಇಡತ್ತು ಕುಕ್ಕರ್ ಹಿಡ್ದು ಆದದೀತೆ ಪಣ್ಣ ಪತ್ಪೆ ಸೊಪ್ಪುದ ಸಾಂಬಾರಿಗೆ. ಸೊ ಕುಕ್ಕರ್ ಹಿಡ್ದು ಹಾಲು ಪತ್ಪೆ ಸೊಪ್ಪು ಟೊಮೆಟೊ ಈರುಳ್ಳಿ ಗ್ರೀನ್ ಚಿಲ್ಲಿ ಬೊಕ್ಕ ಅರಿಶಿನ ಸಾಂಬಾರ್ ಪೌಡರ್ ಚಿಲ್ಲಿ ಪೌಡರ್ ಉಪ್ಪು ಒಂಜಿ ಪಾಡ್ದಿಚ್ಚಿ ಉಪ್ಪು ಏಪಲ್ ಆ್ಯಂಡ್ ಲಾಸ್ಟೆಡ್ ಆ್ಯಡ್ ಮಾಡ್ತೀನಿ ಎಡ್ಡೆ ಇತ್ತು ಹೆಲ್ತ್ಗಂಡು. ಸೊ ಬೇರೆದಿತ್ತೆ ನಾನು ಆಯ್ಕೆ ಒಗ್ಗರಣೆ ಕೊರೋಡು ತುಪ್ಪಾಡು ಕೊರೋಡ ಎಣ್ಣೆಡ್ ಕೊರೋಡ ಅದು ಮಸ್ತ್ ತಿಂಕ್ ಮಂತೊಂದುಲ್ಲೆ ನಾನು ಒಯ್ಟು ಕೊರೋಡು ಒಂದು ತೂಕ ನಮ್ಮ ಮನಸ್ಸು ಇಂಚ ಪನ್ಪುಣ ಅಂಚ. ಸೊ ಒಂದು ಚೂರು ಮೇಲ್ ಕಿಚನ್ ಕ್ಲೀನ್ ಮಂತದೆ ಮೇಲ್ ಆತಿನ ಮಾತ್ರ ನಾನು ಡೀಪ್ ಕ್ಲೀನ್ ನಾನೊಂಚೂರು ನಾನು ಕ್ಲೀನ್ ಮಲ್ಪರೆ ಉಂಡು ಮೂಕು ಓಕೆ ಆಲ್ಮೋಸ್ಟ್ ಸರಿ ಆತನ ನಾನು ಒಂಜಿ 10-15% ಬಾಕಿ ಉಂಡು ಆತೆ ಸರಿ ಆರೆ ಕಂಪ್ಲೀಟ್ ಅದೇ ನಾವು ವಾಯ್ಸ್ ಬೈದಿಜಿ ತನಿಷ್ ತುಲೆಗೆ ಅವಳು ಅವನೆಲ್ಲ ಗುಡ್ ನೈಟ್ ಮೋಡುಡೆ ಉಂಡು ಗುಡ್ ಮಾರ್ನಿಂಗ್ ಮೋಡಿಗೆ ಬೈದಿಜಿ 3 ದಿನ ರಜಾ ಏನ ಮಗ ಗೆಡ್ಡೆ ನಿದ್ರೆ ಕಾಣೆ ಲೇಟ್ ಲಕ್ಕು ಒಂದು ಚಾನ್ಸ್ ಆಯ್ತು 10 ಗಂಟೆ. ಸೊ ಬಲೆ ಏನಿತ್ತು ವೀಡಿಯೋನು ಶುರು ಮಲ್ಪುಗ ಸ್ಲೋಲಿ ಯಾನಂತೂ ಏನ ಕೆಲಸನು ಶುರು ಮಲ್ತೊಂದುಲ್ಲೆ ಬಟ್ ಎನ್ನ ಮಂಡ್ಯದಾದ ಪಂಡ 10 ಗಂಟೆ ಕರೀಂಡು ತನಿಷನ್ ಒಂಜಿ ಫಸ್ಟ್ ಲಕ್ಕ ಹೊಡು ಒಂದು ಇದು ಫಸ್ಟ್ ಮೂಲ ಒಂಜಿ ಸ್ಕ್ರೀನ್ ದಾದರೆ ಹಿಂಗೆ ಗಜಿ ಬಿಜಿ ತೋಜೊಂದಿತ್ತು ಅಂಚ ಅದು ಸ್ಕ್ರೀನ್ ಒಂಜಿ ಸರಿ ಮಲ್ತೊಂದುಲ್ಲೆ ಆಯ್ತು. ನೆಕ್ಸ್ಟ್ ಯಾನು ತನಿಷನು ಲಕ್ಕವೆಂದು ದಾಯ ಗೊತ್ತುಂಡೆ 10 ಗಂಟೆ ಕರೀದಳು ನಾನು ತುಯ್ತು ಲೆಕ್ಕನೆ 11 ಗಂಟೆ 16 ಗಂಟೆ ಆಪುಂಡು ಕಾಂಡೆದ ತಿಂಡಿ ಸರಿಯಾದ ತಿಂಜಿಂಡ ಎಂಚ ಪಲ್ಲೆ ತಿಂಡಿ ಬೊಕ್ಕ ಲಂಚ್ ಡಿನ್ನರ್ ಪೂರ ಸರಿಯಾದ ಆವಡತಿ ಜೋಕುಲೆ ಗೊತ್ತಾಪುಜಿ ಬಟ್ ಎನ್ನ ಮಂಡೆ 10 ಗಂಟೆ ಆಯ್ಕೊಳ್ಳೆ ಹೆಂಗೆ ಟೆನ್ಷನ್ ಆಪುಂಡು ತನಿಷ್ನ ತಿಂಡಿ ಆತುಜಂದು. ಸೊ ಅಂಚಾದ ಈಗ ಆರಾಮ್ಸೆ ಪನೋ ಒಂದು ಲೆಮೋಕೆ ಮಂತದ್ದು ಲಕ್ಕು ಮಗ ತಿಂಡಿ ತಿನ್ನೋಡು ಒಂದು ಲಕ್ಕುವೆ ಆಯತ್ತೆ ಬೊಕ್ಕದಾದೆ ಗೊತ್ತುಂಡೆ ಒಂದು ಆ್ಯಕ್ಚುಲಿ ಫ್ರೈಡೇ ನಿಕುಲು ಆಲ್ರೆಡಿ ತನಿಷ್ನ ಬರ್ಡೇ ವ್ಲಾಗ್ ಒಂದು ತೂತರು ಒಂದು ಎಂಕ್ ದಾದ ಫೀಲ್ ಆಂಡ್ ಪಂಡ ಫಸ್ಟ್ ಬರ್ಡೇ ವ್ಲಾಗ್ ಒಂಜಿ ಪಾಡ್ದು ಬಿಡ್ಕ ಬುಕ್ಕ ಯಾನು ಫ್ರೈಡೇ ವ್ಲಾಗ್ ಪಾಡುವೆ ಅನ್ ಫೀಲ್ ಆಂಡ್. ಸೊ ಅಂಚಾದ ಇತ್ತೆ ಬರ್ಡೇದ ಪ್ರೀವಿಯಸ್ ಡೇದ ವ್ಲಾಗ್ ನಿಕುಲ್ ಇತ್ತೆ ತೂವೊಂದುಲ್ಲರು ಅಂಚನೆ ಏರ್ ಮಾತ ತನಿಷಗ್ ವಿಶ್ ಮಲ್ತದರ್ ತೂಲೆ ನಿಕಲ ಮಾತ ಕಮೆಂಟ್ಗಳ ಯಾನ್ ತೂಯ್ಕುಳ್ಳೆ ಇಮಿಡಿಯೇಟ್ಲಿ ರಿಪ್ಲೈ ಮಂತದೆ ಬಟ್ ಪಿರೋಲ ಥ್ಯಾಂಕ್ ಯು ಪನೋಡ್ ದಾಯಪಣ್ಣ ನಿಕಲ್ ಒಂಜಿ ಅವು ಅಮೂಲ್ಯವಾಯಿನ ಅಂಚಿನ ಟೈಮನ್ ತನಿಷಗೋಸ್ಕರ ಕೊರ್ದು ಟೈಪ್ ಮಂತದು ಕಮೆಂಟ್ದ ಮುಖಾಂತರ ವಿಶ್ ಮಲ್ತದರತೆ. ಸೊ ನಿಕಲೆಗ್ ಮಾತಿರೆಗ್ಲ ಏನ ಕಡೆ ಹಿಡ್ದು ಥ್ಯಾಂಕ್ ಯು ಸೋ ಮಚ್. ಓಕೆ ನಮ್ಮ ಇತ್ತೆ ಬೆಡ್ ಆಂಡ್ ಬೊಕ್ಕ ಸೋಫಾ ಆಂಡ್ ಥರ್ಡ್ ಇತ್ತೆ ನೆಲ ಲೇತು ಶೋಕ್ ಯಾನು ಪೂರ ಅರೇಂಜ್ಮೆಂಟ್ ಕೊಡ್ತೆ ಪಿಲ್ಲೋ ಬೆಡ್ಶೀಟ್ಗೆ ಸೋಫಾದ ಕವರ್ ಪೂರ ರೆಡಿ ನನ್ನ ಮೂಲೆ ಎತ್ತು ಪೊರ್ತು ನೆಲಟ್ಟು ಹಲೋ ನೆಲಟ್ಟು ಎತ್ತು ಪೊರ್ತು 10 minutes 10 hours ಮೋನೆ ತುಕ ಮೋನೆ ಇಂಚಲ ಉಂಡ ಎಂಕಲ ಒಂಜಿ ಇಂಚಿನ ಚಾನ್ಸ್ ಬೋಡತ್ತ ಟಿವಿದ ರಿಮೋಟ್ ಮಾತ್ರ ರಪಕ್ಕ ಕೈಟ್ ಬೈದನು ಎನ್ನ ದೇವರನ ಪದ್ಯ ಪೋದು ದಾದನ ನಾನು ಸ್ಟಾರ್ಟ್ ಸೂಪರ್ ಸ್ಟ್ರೈಕರ್ಸ್ ಬೊಕ್ಕ ಇಂಚಿನ ಈ ತೂಪುನ್ ಬಾಲೆ ಏ ಮೋಟು ಪಟ್ಲು ತೂಲ ಅವಂಡ ಫನ್ನಿ ಅದು ಯಾನ್ಲ ತೂ ಓಲಿ ಕೆಬಿಕೆರೊಲಿ ತುಲ ಆ್ಯಕ್ಚುಲಿ ಬರ್ಸ ಬರೋದುಂಡು ಸರಿ ತುಣ್ಣನಿಕಲೇ ಗೊತ್ತಾಪು. ಓಕೆ ಡೋರನ್ನು ಕ್ಲೋಸ್ ಮಾಡುವ. ಈಗ ಟೈಮ್ ಎಷ್ಟು ಗೊತ್ತಾ ನಾನು ನಿಮಗೆ ತೋರಿಸ್ತೀನಿ ನೋಡಿ. ಮನೆಯೆಲ್ಲ ಸ್ವಲ್ಪ ಕತ್ತಲೆ ಉಂಟು ಅಷ್ಟು ಬೆಳಕಂತ ಇಲ್ಲ ಎಂತ ಇಲ್ಲ ಆಯ್ತಾ. ಅಲ್ಲೇ ಅವಳು ಕುಂಟು ನುಂಗರೆ ಪಾಡ್ದಿನಿ ತೋಜುಂಡ ಸ್ಟ್ಯಾಂಡ್ ಟೈಮ್ ಈಸ್ ತೋಜುಂಡ 2:45 ಆತುಂಡು ಪುಚ್ಚೆ ಅವಳುಂಡು ಖುಷಿ ಪಿದಾಯ್ ಉಂಡು ఒక ತುಲೇತ್ ಕತ್ತಲೆ ಉಂಡತ್ತೆ ಇಲ್ಲು. ಇಟ್ಸ್ ನೈಸ್ ಆ್ಯಕ್ಚುಲಿ ಇನ್ನಿತ ವೆದರ್ ಮಸ್ತ್ ಬ್ಯೂಟಿಫುಲ್ ಆದುಂಡು ಬೊಕ ಎನ್ನ ಮಗೆ ಒಂದು ಬೇಲೆ ಮಂತೊಂದುಲ್ಲೆ ಒಂದು ಗೊತ್ತುಂಡತೆ ನಿಕಲೆಗ್ ಮಾತೆರೆಗ್ಲ ನೀರಿಗೆ ಪಾಡ್ದು ದಿಂಡ ಒಂದು ಇಂಚ ಆಪುಂಡು ಕನನಗ ಎಲ್ಯ ಮಸ್ತ್ ಎಲ್ಯ ಪಂಡ ಇತ್ತು ಪಿಟ್ಟಿ ಸಾಸಿವೆ ದಾತ್ ಮಲ್ಲ ಇತ್ತು ತನಿಷ್ ಮಸ್ಟರ್ಡ್ ದಾತ್ ಬೊಕ್ಕ ಐತೆ ನೆಕ್ಸ್ಟ್ ಪೂರ ಪಿಂಕ್ ಶೇಡ್ಸ್ ಪಾಡಲ್ಲ ಅವಳೊಂಜಿ ಬ್ಲೂ ಕಲರ್ ಹೊರಿದೀನಿ ಆಯ್ಗ ದಾಲ ಬೇಲೆ ಇಜ್ಜಿ ಹಾಲಿಡೇಡು ಉಂದುವೇ ಬೇಲೆ ದಾದ ಪಂಡ ಆ ಬಾಟಲ್ಡ್ ಜಿಂಜ ದಿನ ಒಂದು ವಾಟರ್ ಜೆಲ್ಸ್ ದಾದ ಪಂಡ ನೇತ ಪುದರ್ ದಾದ ಬಲೆ ವಾರ್ಬಿಟ್ಸ್ ಬೊಕ ಪಿರೊಂಜಿ ಲೆಪ್ಪರ್ ಮ್ಯಾಜಿಕ್ ಬಾಲ್ ಪೂರ ಸರಿ ಗೊತ್ತುನ ತನಿಕ್ ಟ್ರೈನಿಂಗ್ ಮಲ್ಪೊಡಲಿ ಎಲ್ಲ ನಿಕಲೆ ಒಂಜಿ ಸ್ಪೆಷಲ್ ವಿಡಿಯೋ ಆರ್ಪು ರಿಯಲಿ ದಾದವು ಪನುಜಿ
ಆಯ್ನ ಪ್ರಕಾರ ವಾಯ್ಕ್ ಸ್ಪೆಷಲ್ ವಿಡಿಯೋ ನಿಕಲೆಗೆ ಎಂಚ ಅಂದು ಎಂಕ್ ಗೊತ್ತುಜಿ ವೇಟ್ ಮಾತೊಂದು ಮಾತ್ರ ಐತ ಶೂಟರ್ ಯಾನಿ ಶೂಟರ್ ವಿಡಿಯೋ ದೆಪ್ಪುನ ವಿಡಿಯೋ ದೆಪ್ಪುನಕುಲ್ ಶೂಟರಾ ಅಂಚನ ಶೂಟ್ ಮಲ್ಪುನಕುಲ್ ದಾದ ಅಕುಲ್ಲ ಶೂಟರಾ ಓಕೆ నేను జస్ట్ ఐ కలర్ వైజ్ అరేంజ్ మంతుందిలే బేలే ఇజ్జది నాకు లుందువే బేలే మన్పును దెప్పును జింజావును దెప్పును జింజావును దెప్పును జింజావును ಅವು ಮುಟ್ಟು ನಾಗ ಒಂಜಿ ತರ ಖುಷಿ ಆಪುಂಡು ಒಂಜಿ ತರ ಕೋಲ್ಡ್ ಕೋಲ್ಡ್ ಚೌಲಿ ಚೌಲಿ ಒಂಜಿ ತರ ಸಾಫ್ಟ್ ಸಾಫ್ಟ್ ಮುಟ್ಟರೆ ಖುಷಿ ಆಪುಂಡು ಅಂಚ ಇಂಬೇಗ್ಲ ಅವೇ ಫೀಲ್ ಆಪುನ ಅಂದು ಖುಷಿ ಆಪುಂಡು ಐಕೆ ಐಟೇ ಗೊಬ್ಬೊಂದುಲೆ ಬೊಕ್ಕ ಟಿವಿಡಂತೂ ಒಂದು ವೇ ಇಡೀ ದಿನ ಈ ಗೊಂಬೆಲಂತೂ ತುದು ಸಾಕಾತುಂಡು ಇತ್ತೆ ವನಸ್ ಮಲ್ಪುನಾಗ ಜಸ್ಟ್ ಒಂತೆ ಪೊರ್ತು ಒಂಜಿ ಓವು ಬರ್ಸ ಮೂವಿ ಪಾಡ್ದಿತ್ತ ತುಯಿನಾನೇ ತೂಪುನು ಒಟ್ಟು ತುಳು ಮೂವಿ ಇತ್ತು ನಮಕ್ ಮಸ್ತ್ ಇಷ್ಟ ಆತ ಟೈಮ್ ಪಾಸ್ ಆಪುಂಡು ಕಾಮಿಡಿ ಓಕೆ ಯಾನ್ಲ ಬರ್ಪೆ ಇಂಚಿ ಕ್ಯಾಮರಾ ಫೇಸ್ ಮನ್ಪುಗ ಫ್ರಂಟ್ ಕ್ಯಾಮರಾ ಯಾನ್ಲ ಬರ್ಪೆ ಒಟ್ಟಿಗೆ ಕುಲೊಂದು ಹರಿಕತೆ ಪಾತಿರು ತೂಲೆಗೆ ಯಾನೊಂಜಿ ಕ್ಯಾಮರಾ ದೀಚಿನ ಮಾತ್ರ ನಾ ಸೆಟ್ಟಿಂಗ್ ತೂಲೆ ಖಾಲಿ ಈರತ್ತು ಖಾಲಿ ಆಯ ಅರ್ಧ ತೋಜಿನ ಮಲ್ಲೆ ಜನ ಬಾಟಲ್ ಫುಲ್ಲು ತೋಜೋಡು ಎಂಚ ದೀತಿತ್ತು ಬಾಟಲ್ ಫುಲ್ಲು ತೋಜೋಡು ಆಯ್ತು ಹೆಲ್ಪ್ ಮಲ್ಪುಜಾರ ಹೆಲ್ಪ್ ದಾದ ಮಲ್ಪುನು ಎಂಕಲೆ ಪಿದ್ದೈ ಪೋಯಿರೆ ಉಂಡಿನಿ ಗೊತ್ತುನತ ಬೇಗ ಬೇಗ ರೆಡಿ ಆಡು ಮೀದು ಪೂರ ಫ್ರೆಶ್ ಆದು ರೆಡಿ ಆದ್ಕುಲು ಏರೆ ನೀರ್ ಇಷ್ಟ ಪಲ್ಲೆ ಏರೆಗೆ ಇಷ್ಟ ಇಜ್ಜಿ ಪಲ್ಲೆ ಏತು ಏರೆಗೆ ಇಷ್ಟ ಇಜ್ಜಿ ಕೇನುಂಡ ಇವೆನ ಮಾತ್ರ ಏದ ಮೂರೇ ಅಡ್ಡದಿ ಒಂದುಲೆ ಇವೆನ ಮಾತ್ರ ಕೈ ಒಂಜಿ ಮಿತ್ತು ಬರ್ಪುಡು ಇಂಚ ನಮಕ್ ಇಷ್ಟ ಇಜ್ಜಿ ನಮಕ್ ನೀಯರೆ ಪೂರ ಇಷ್ಟ ಇಜ್ಜಿ ನಾದರ್ ಇಷ್ಟ ಅವು ಈರ್ ಮೀ ಪಂಡ ಮೀ ಪೇಜುನ ಎಂಚಿನ 5th ಸ್ಟ್ಯಾಂಡರ್ಡ್ ದ ಆಣ್ 6th ಅತ್ತೆ ಅಂದ 6th ಈ ಎಂಕೊಂಜಿ ಯಾನೊಂಜಿ ನಿನ್ನಡ ಒಂಜಿ ಕ್ವೆಶ್ಚನ್ ಯಾನೊಂಜಿ ಕ್ವೆಶ್ಚನ್ ಕೇನ್ವೈತೆ ನಿನಗೆ ಮಂಗೆ ಮಾಡ್ಲಿಕ್ಕೆ ಸುಲಭ ಡ್ಯಾಡನ ಮಮ್ಮನ ಏರೆ ತುಳುಟೆ ಪಲ್ಲೆ ಮಂಗೆ ಮಲ್ಪರೆ ಏರೆ ಮಸ್ತ್ ಸುಲಭ ಆಪುಂಡು ಡ್ಯಾಡನ್ ಬೇಗ ಮಂಗೆ ಮಲ್ಪೊಲ್ಯ ಮಮ್ಮನ್ ಬೇಗ ಮಂಗೆ ಮಲ್ಪೊಲ್ಯ ಅತ್ತ ದಾಲೆಜ್ಜಿ ಯಾನೊಂಜಿ ಬೋತ್ ದಾಲೆಜ್ಜಿ ಯಾನೆ ಆಯ್ ಒಂಜಿ ಸಿಂಪಲ್ ಟ್ರಿಕ್ ಎಂದಾದೊಡಲ ನೆರಿಕು ಅಲ್ಲೆಲ್ಲ ಆಯ್ ಗೊತ್ತುಂಡು ಆಯಂಚ ಮಲ್ತೆ ಕೂಡಲೇ ಅನ್ ಫೂಲ್ ಆಪೆ ಆವು ಬಾಲೆ ಮುಚ್ಚು ಬಾಲೆ ಉಪ್ಪಡ್ ಬುಡು ಬಾಲೆ ಪಂಡುದಿ ಅನ್ ಮಂಗೆ ಆಪೆ ಡ್ಯಾಡ ಮುಂಚ ಮಂತುಂಡಲ್ಲ ಇದ್ದಿ ದಾದ ಮಂತುಂಡಲ್ಲ ನೋ ಟ್ರಿಕ್ ಆರ್ನ ದಾಲ ವರ್ಕೌಟ್ ಆಪುಜಿ ಇನ್ನ ಒಂದು ಡ್ರಾಮಾ ಪೂರೇ ಗೊತ್ತುಂಡು ಏನಡ ಜಸ್ಟ್ ಹೆಂಗ್ ಗೊತ್ತುಂಡು ಅಕ್ಕಡ ಪಂತಗೆ ಆಯ್ತವ್ರ ಅಕ್ಕ ಪಂತಿರೆ ಯಾನು ಒಂಚೂರು ಇಂಚ ಬುಲ್ತಿನ ಲೆಕ್ಕ ಪೂರ ಮಂತದು ಮಮ್ಮನ್ ಮಂಗೆ ಮಲ್ಸೆ ಪಂತಗೆ ಅಕ್ಕ ನಿನ್ನ ಎದುರು ಎಂಕ್ ಪಂತೀನಿ ಅಂಚ ಪೂರ ಏನನ್ ಮಂಗೆ ಮನ್ಪರೆ ಸುಲಭ ಇಂಚ ಮಂತಿಂದ ನಮ್ಮ ಬೇಗ ಮಂಗೆ ಅಪ್ಪ ಬೇತೆದಾಲ ಉಂಡ ಏನ ನಾವು ಒಂಜ ಟ್ರಿಕ್ ಉಪ್ಪುನ ಬೇತೆದಾಲ ಟ್ರಿಕ್ ಯೂಸ್ ಮಾಡ್ತಾನ ಅವು ತುಜಿ ಸೆಕೆಂಡ್ ಟ್ರಿಕ್ ಒಂದು ಪನ್ನು ತನಿಷ್ ಪನ್ನು ಪ್ಲೀಸ್ ಪನ್ನು ಅವು ಸೆಕೆಂಡ್ ಅವು ಕಣ್ಣು ನೀರು ಬರ್ಪವನು ಅವಳ ಡ್ರಾಮಾನ ನನ್ನ ಈ ಪಂತು ಟ್ರಿಕ್ ಉಂಡು ಅವು ಮಾತ್ರ ಪಂಪುಜಿ ತೂಲ ಗೇಮೇನ ಅಂದ ಒಂಜಿ ಟ್ರಿಕ್ ರಡ್ಡುಲ ಬುಲ್ಪುನಾನೆ ಒಂಜಿ ಲಿಪ್ಸ್ ಇಂಚ ಮಲ್ಪುನ ಒಂಜಿ ಕಣ್ಣು ನೀರ್ ಕನಪುನ ರಡ್ಡು ಟ್ರಿಕ್ ಬಂತಿನೇ ಬಾರಿ ಬಂಗಾಳು ಬೊಕ್ಕ ಓ ಟ್ರಿಕ್ಸ್ ಇತ್ತ ಏರ್ಲಂಡಲ್ಲ ಜೋಕ್ಲೆ ರಾಕೆರ ಬರ್ತನೆ ನಿಕ್ಲ ಅಂಚೇನೆ ಅನ್ಕೂಲವೇ ಏರ್ ಜೋಕುಲ್ ವಿಡಿಯೋ ತೂ ಒಂದುಲ್ಲೇ ಎಲ್ಲ ತುಪ್ಪು ಪೂರ ಮಲ್ಲ ಕುಲೆ ತುಪ್ಪು ಇದು ಯಾಕಲೆಗೆ ಒಂದು ಐಡಿಯಾ ತಿಕ್ಕಣತ ನಿಕಲ್ಲ ಜೋಕುಲ್ ಬುಲ್ಸುನ ಅವ್ರು ರಿಯಲ್ ಅತ್ತು ಫೇಕ್ ಡ್ರಾಮಾ ಕೆಲವಕ್ಕೆ ನಿಜ ಬುಲ್ಫೇರ್ ಲೈಕ್ ಫೇಕ್ ಓಕೆ ನಮ್ಮ ಫ್ರೆಶ್ ಪಾಪ ಎಂಕಲೆಗೆ ಟಾಟಾ ಪೋಯರೆ ಉಂಡು ಕೈದೆಪ್ಪು ಎಂಕಲೆಗೆ ಟಾಟಾ ಪೋಯರೆ ಎಂಕಲೆಗ್ ಟಾಟ ಪೋಯರೆ ಉಂಡು ಅಂಚ ಎಂಕಲೆಗ್ ಪಿದಾಡ್ರೆ ಉಂಡು ನಮ್ಮ ಇಮೆ ನೀ ಪೋದು ಇಮೆ ನೋಡಿ ಫ್ರೆಶ್ ಮಂತದು ಮುಸುಡು ಪೂರ ಕ್ರೀಮ್ ಪೌಡರ್ ಪಾ ರೆಡಿ ಮಾಡ್ತಾ ಏರೆ ಬರ್ತೀರಿ ಸೊ ಮೀಟ್ ಯು ಲೇಟರ್ ಆಫ್ಟರ್ ಸಮ್ ಟೈಮ್ ಸಮನ್ ಕೆ ಕುಜಲ್ ಇಲ್ಲ ಓಯ್ ಕುಚಿನ ಚಪ್ಪಲ್ ಓ ಖುಷಿ ಹೇ ಹಲೋ ಎಕ್ಸ್ಕ್ಯೂಸ್ ಮಿ ಕಳ್ಳ
ಚಪ್ಪಲ್ ಮುಟ್ಟಿಯಾನ ಅವೆಂತ ಎಂತ ಕಳ್ಳ ಕೆಲಸ ಮಾಡ್ದೆಪ್ಪ ಐ ಐ ಚಪ್ಪಲ್ ಮುಟ್ಟಿಯಾನ ಚಪ್ಪಲ್ ಮುಟ್ಟ್ಯಾರಾ ಚಪ್ಪಲ್ ಮುಟ್ಟ್ಯಾರಾ ಆ ಅಲ್ಲ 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 ಕಲ್ವೇರ್ ಇಂಚನೆ ಮಲ್ಪೊಂದು ಚಪ್ಪಲ್ ಮುಟ್ಟಿ ಬೊಕ್ಕ ಹೆಂಕಲ ಆಯ್ಕಲ್ಲ ಸಂಬಂಧನೇ ಎಕ್ಸ್ಕ್ಯೂಸ್ ಮೀ ನೇತೋರ ಮುಸುಂಟು ತೂಲೆ ಭಾರಿ ಪೊರ್ಲುದ ಮುಸುಂಟು ಫ್ಲಾಶ್ ಲೈಟ್ ಮಾಡ್ಕ ತೂಲೆ ತೂಲೆ ಎತ್ತು ಪೊರ್ಲುದ ಮುಸುಂಟು ಚಲಿ ಅಪ್ಪೆ ಚಪ್ಪಲ್ ಮುಟ್ಟ್ಯಾರ ಇಜ್ಜಪ್ಪ ನಮಗೆ ಚಪ್ಪಲ್ ಬಣ್ಣ ದಾದ ಅಂದೇ ಗೊತ್ತುಜಿ ಯಾನ್ ಜಸ್ಟ್ ಇಂಚ ತೂಯಿನಿ ಖಾಲಿ ಮುಟ್ಟದು ಜ ಇಜಿ ಮುಟ್ಟದು ಜರ ಚಪ್ಪಲ್ ಇಜ್ಜಪ್ಪ ಇಜಿ ಚಪ್ಪಲ್ ಮುಟ್ಟ್ಯಾರ ಖುಷಿ ಹಲೋ ಅಲ್ಲಿ ಒಂದು ಚಪ್ಪಲಿ ಬಿದ್ದಿದಲ್ಲ ಅದ್ಯಾರ್ದು ನಮ್ಮ ಮನೆಯಲ್ಲೊಂದು ತುಂಟ ಡಾಗ್ ಇದೆ ಅದರ ಹೆಸರು ಪುಟ್ಟ ಖುಷಿ ಖುಷಿ ಏನಂತ ಸ್ಟ್ರಿಕ್ಟ್ ವಾಯ್ಸ್ ಇಟ್ಟು ಬರ್ಬೇಕ ಖುಷಿ ಚಪ್ಪಲ್ ಮುಟ್ಟ್ಯಾರ ಆ ತೂಲಗೆ ಕೇನಂದಿನ ಲೆಕ್ಕ ಓಕೆ ಬಿ ಡೌನ್ ಇತ್ತು ಆಯ್ತಾ ಅರ್ಥ ಆಕ್ಟಿಂಗ್ ಚಪ್ಪಲ್ ಮುಟ್ಟ್ಯಾರ ಚಪ್ಪಲ್ Did you touch the chappal? Huh? This is called drama. This is called drama. Chappal muttiyara? Tuka ero chappal muttunu. Tupe anitte chappal er muttunu chappal. Nataka nataka. Chappal muttiyara? En hakuvette. Tula nataka tula. Gubbi Veeranna nataka company. Okay, stay calm. Okay. Good girl. నీకు పోలేవరు అనుకల సావాసపొచ్చి అని చెప్పే నేను చప్పల్ అండాల ముట్టువే దాద అండాల ముట్టువే అవు ఎన్న చప్పల్ ఎన్న కూలి ఎన్న ఇష్ట ఆయన ముక్కు తుకబుడు యాన్ స్ట్రిక్ట్ అని చెప్పైతే స్ట్రిక్ట్లే చప్పల్ ముట్టారా పోలే అని ಒಂದು ಚಪ್ಪಲ್ ಮುಟ್ಟ್ಯಾರಾ ಚಪ್ಪಲ್ ಮುಟ್ಟ್ಯಾರಾ ಇಜಪ್ಪ ಅವು ಜಸ್ಟ್ ಯಾರು ಚೂರು ನೆಕ್ಕಿನಾತೆ ದಾದಾ ಓಕೆ ಬುಡು ಬಾಲೆ చెప్పాడు ಒಂದು ಪೂರ ನಾಟಕ ಅಂತೂ ಸಾಕಾತು ನಮಗ್ ಸಾಕಾದ್ ಬೋತು ಗುಡ್ ನೈಟ್ ಖುಷಿ ಅವು ಪಂಡ ಒಂಚೂರು ಫ್ರೀ ಆದೆ ಮುಡ್ತಿ ನಾವೇ ಒಂದು ಬೆಡ್ಶೀಟ್ ಉಪ್ಪುಂಡ ಒಂದು ಓಲೆಲ್ಲ ಉಪ್ಪುಂಡು ಕಾಂಡೆ ಅನಾಗ ಚೋಚುಲವೇ ಚೂರು ಮೊಕೆ ಮನ್ಪುಗ ಕ್ಯಾಮೆರಾ ಆಫ್ ಮನ್ಪುಗ ಸೊ ದ್ಯಾಟ್ ವಾಸ್ ಮೈ ಡೇ ಇನ್ನು ಫ್ರೈಡೇದ ದಿನ ಇಂಚ ಇತ್ತಂಡು ತನಿಷದು ರಜಾ ಇತ್ತಂಡ ಇಲ್ಲಡೆ ಇತ್ತಂಡ ಇಂಕ ಖುಷಿ ಆಪುಂಡು ದಾಯಪಂಡ ಆಯ ಮಸ್ತ್ ಬೇಲೆಡೆ ಹೆಂಗೆ ಹೆಲ್ಪ್ ಮನ್ಪೆ ಖುಷಿ ಆಪುಂಡು ಬಟ್ ಕೆಲವರ ಮಸ್ತ್ ಹೈಪರ್ಲ ಅದುಪ್ಪೆ ಅಪ್ಪಾಗ ಮಸ್ತ್ ಪೋಕ್ರಿ ಮಲ್ಪುನಾಗ ಯಾನು ನೆರರೆಲ್ಲ ಉಂಡು ಕೆಲವರ ಅಂಚನೆ ಐತೆ ಜೋಕುಲು ಕೆಲವರ ಸ್ವೀಟ್ ಆದಿತ್ತನ ಕೆಲವರ ಮಸ್ತ್ ಜೋರು ಆದುಪ್ಪೇರು ಸೊ ಏನಿತ್ತ ಈ ವಿಡಿಯೋ ತೂದ್ನಿಕಲೆ ಮಾತೆರೆ ಇಡ್ಲ ಖುಷಿ ಆಂಡಂದೆನ್ನುವೆ ಅಂಚನೆ ಖುಷಿನ್ಲ ತೂದು ಖುಷಿ ಆಂಡಂದೆನ್ನುವೆ ಪಿರ ತಿಕ್ಕುವೆ ಆಯ್ನಾತು ಬೇಗ ಬಕ್ಕೊಂಜಿ ಪೊಸ ತಾಯಿನ ವಿಡಿಯೋಡು ಟೇಕ್ ಕೇರ್ ಮಾತೆಲ್ಲ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಬಾಯ್.